ದಾದಾನ ಮರ ಇದೆ ಯಾಕೆ ಏ ದಾಯ್ತೆ ಓಯ್ ಛೇ ಏ ದಾಯ್ತ ನ ಭಾಸ್ಕರ ಛೇ ಹೆಚ್ಚಿದೆ ಸಾ ಗುಲ್ಗೆ ಬತ್ತಲೆ ಕುಂತುದ ಮಾರೇ ಎಂದಾಯ್ತು ಬಲ್ತೂರ್ ಬತ್ತನ ಮಾರೇನೆ ಬಲ್ತು ಬತ್ತನೆ ನಾ ಇದು ಎಚ್ಚರಿಕೆ ಆಯ್ತು ಈ ನಾಯ ನಿಕ್ಕ ವಿಷಯ ಗೊತ್ತುಜ ಹೆಂಗ್ ಗೊತ್ತುಜಿ ಯಾನ್ ಮೊರಣಿಗೆ ನಾಯಿ ಕೊನತ್ತನತೆ ಈ ನಾಯಿ ತಂದನ ಒಂಜಿ ಎಲ್ಲ ಕೊರೆಪುಣ ತುಜಾನ ಕೊರೆಪುಣ ನಾಯಿ ಎತ್ತು ಬುಕ ಎಲ್ಲ ಕಿನ್ನಿ ನಾಯಿ ಕಿನ್ನಿ ನಾಯ ಆಗಿ ಬೋರ್ಡ್ ದೇ ಬಡನೆ ಅವು ಏನು ಗೊಬ್ಬೆರಗ ಪಿದಾಯ್ ಬಿಡ್ತೆ ಪಿದಾಯ್ ಬಿಡ್ತ ನನ್ನ ನಿನ್ನಂಚಿನ ಏರ್ಲ ಬತ್ತದ ಇಂಚ ದೊಂಕುದು ನೆಟ್ನೆ ಅಪ್ನ ಬರ್ತೀವಿ ಅಂದದು ನಾಯಿ ಇದೆ ಎಚ್ಚರಿಕೆ ಬೋರ್ಡ್ ಹೊರದನ ಎಬೇತ ನಾಯಿ ತುಚ್ಚಿನೇ ಕತ್ತು ಏರಲ್ಲ ಬತ್ತನಾಗ್ಲಿ ಬೋದು ತೊರಿಪುಣ ಹೊಡ್ಚಿಂದು ಅಂದು ಬಾಸೆ ಜನ್ನೆ ಅತ್ತೆ ಸುಬ್ಬ ಲೆಕ್ತೊಂದಿತ್ತಾತ ದೈ ವಿಷಯದಾಯ್ತು ಎನ್ನ ಬುಡಿ ಸುಬ್ಬಿಲ್ಲ ಲೆಕ್ಕ ಆಡ್ದಕ್ಕೋ ಕಕ್ಕುಣೆ ವ್ಯಾಕ್ ವ್ಯಾಕಂದ ಕಕ್ಕುಣೆ ವ್ಯಾಕ್ ವ್ಯಾಕತ್ತು ಬಗ ಆ ಬೋರ್ಡ್ ಇತ್ತು ಸೂಟಾನು ಯಾಕ ಅಂಚ ಹತ್ತು ಮಾರ ವ್ಯಾಕ್ ವ್ಯಾಕಂದು ವ್ಯಾಕ್ ವ್ಯಾಕ್ ಡೋಂಗ್ರ ಕಪ್ಪೆ ನಿಂಗೆ ದಿಪ್ಪೋಡು ಡೋಂಕ್ರ ಕಪ್ಪೆ ಬಿಡ್ತಾನ ಕೇರಿಯ ಮಾರ ಡೋಂಕ್ರ ಕಪ್ಪೆ ದಾಯ್ತ ಗೊತ್ತಿಲ್ಲ ಒಂಜಿ ತೂತಲ್ಲ ಯಾನು ಓಡೆ ತೂಪುಣ ಮಾರೆ ನಿಕ್ಕಾಪುಜ ಪೊಣ್ಣು ಪೊಂಜೋನಾಗ್ಲ ವಿಷಯ ಪೊಣ್ಣು ಪೊಂಜೋನಾಗ್ಲೇ ತೋಡು ಯಾನು ಪೊಂಜೋವತ ಯಾನ ಆಂಜೋವ್ಯ ಯಾಂಜೋ ಪೊಂಜೋ ಅನ್ಪ ಅಂದು ಅತ್ಯ ಇಂದು ನಿಕ್ಕುನತ ಈ ಕಕ್ಕುನ ಪುರ ಎಂಕು ತೂನೋಣತ ಎಂಕಲ ಕಕ್ಕೆರಾರ್ನ ಅಂತ ಕಕ್ಕೆರ ತೂಯಿರ ಮಂಡಿ ನಿಕ್ಕಲ ಕಕ್ಕೆರ ಇತ್ತು ದಾತ ಅನ್ನ ಬಗ ದಾಯ್ತ ಮಂತ್ನ ಎನ್ನ ಬುಡೇದಿ ನರ್ಸ್ ಕಲ್ತೆ ಪಣ್ಣು ಒಂದಿತ್ತಲು ಓ ಇನ್ನ ಬುಡಿದಿ ನರ್ಸ್ ಕಲ್ತದಲ್ಲ ನರ್ಸ್ ಅಪ್ಪಲೆ ಎಪ್ಪಲೆ ಆಲೆನೋರ ಲೆತ್ತುದುಕ ಆಂಡ ತುಜಿಪ್ಪಂಡ ಗೊತ್ತಾವ ಎಂಚಿನ ಗೊತ್ತಾವ ಕಾಕೆ ಐನು ಬುರಿ ಇಲ್ಲದ ಈಗ ಕಟ್ಟೋಡ್ನೆ ಕಾಟಿನ ಅವು ಕಾಟಿ ಹತ್ತವು ಎನ್ನ ಬುಡೇದಿ ಕ್ಯಾಚೇನಿ ಓ ನಿನ್ನ ಬುಡಿದಿ ಕಾತಿ ಐನಿ ಈ ಕುಟ್ಟಿ ಚಾತಡೋ ಯಾನು ಕುಟ್ಟಿ ಚಾತೆ ಹತ್ತು ಮುಖ ಯಾನು ಬೆಲ್ಚಾಪಿ ಬೆಲ್ಚಾಪಿ ಯಾನು ಭಾಸ್ಕರೆ ಈ ಭಾಸ್ಕರಿ ನನ್ನ ಬುಡಿದಿಲ್ಲ ಕಾತ್ಯೇನೆ கண்ணோடு காண்பதெல்லாம் தலைவா கண்களுக்கு சொந்தமில்லை கண்களுக்கு சொந்தமில்லை ಸಾವು ನಿನ್ನ ಆಯ್ತಾ ಬಂಡಾರ ಆಗ್ತದೆ ഇതാരോ നിന്റെ ഡബ്ബ എന്റെ അപ്പ നല്ല പാങ്ങുണ്ട് കണ്ടനിയാ അവ നിന്നെ ഓളെ തൂത്തുള്ളൂ കണ്ടുനായിന് കണ്ടുനായി നിന്ന അമ്മ എന്ന അമ്മ കണ്ടുനായി അത്തെ എന്ന അമ്മ അത്ത് ഒന്ന് കണ്ടാനി ഒന്ന് കണ്ടാനി എന്ന കണ്ടാനി അതാ ഇന്ത്യര് ಇಂದಲ ಕಂಡಾನಿ ಓಡೆ ಕಂಡನಿ ದಾರದ ಬತ್ತುನ್ನ ಏರ್ನ ಕಂಡಾನಿ ಸುಬ್ಬಿನ ಕಂಡಾನಿ ಓ ಸುಬ್ಬಿನ ಕಂಡಾನಿ ಸುಬ್ಬಿನ ಕಂಡಾನಿ ಸುಬ್ಬಿ ಸುಬ್ಬಿ ಸುಬ್ಬ ಇಂದು ದಾದ ಸುಬ್ಬ ಈ ಎದಿರ್ಬಲ ಇಂದು ದಾದ ಸುಬ್ಬ ನಿನ್ನ ದೊಂಡೆಗೆ ಎಲ್ಲ ಸ್ಟ್ರಾಪ್ ಆಡ್ದು ಹೋಯ್ತಿದೇರಾ ಈ ನಮ್ಮನೆ ಆಜಿದು ಬೋತ ಸುಬ್ಬ ಬೋ ಟೆನ್ಷನ್ ಓ ದೇವರನೇ ಸುಬ್ಬ ನಿಕ್ಕೆ ದಾಲ ಬೇಲೆ ಉಂಡೈತೆ ಎಂಕ್ ದಾಲ ಬೇಲೆ ದಾಲ ಬೇಲೆ ಇಜ್ಜತ್ತ ಈ ದಾನವನ್ನು പോത്തുന്ന സുബ്ബ ഈ സീത എങ്കൽ ആസ്പത്രിക്ക് ബരവില്ല എങ്കൽ ആസ്പത്രിയുടെ ജോക്കിലേക്ക് പൂര പാട്ട ആവുന്നുണ്ട് അക്ലേക്ക് ഒഞ്ചി എള്ളുള്ള സരികട്ട് തോജൊന്തിച്ച് ഈ ഒരു എങ്കൽ ലൈറ്റ് തീതിർ പത്ത് ഉಂಟುಂಡ പൂര എള്ളുള്ള തോജു സുബ്ബ ನಾತ್ಲ ಚಲ್ಲು ಸುಬ್ಬ ಈ ದಾದ ಗೊತ್ತುಂಡ ಈ ನಾನುಂಡತ್ತ ಇಲ್ಲದ ತಿಳಿ ಮತ್ತು ಗುಚ್ಚೆರ ಬಲ್ಲಿ ಅದಕ್ಕೊಂತೆ ಪುಂಡಿ ಪಡೆದು ಈ ಪರೋಡು ಸುಬ್ಬ ಗಟ್ಟಿ ಅವಡು ಸುಬ್ಬ ಯಾನ್ ದಾದ ಕೈಕಂಜ ಅತ್ತಿ ಈ ಗಟ್ಟಿ ಅವಡು ಯಾನ್ ಗಟ್ಟಿ ಆಪೆ ಗಟ್ಟಿ ಉಳ್ಳ ಜಿಮ್ಮು ಸೇರಿದೆ ಅಂದ ಅಣ್ಣ ಗಟ್ಟಿ ಆಪಿ ಅದ ಜಿಮ್ಮು ಸೇರಿದಾಗ ಏನಲ್ಲೆತ್ತಿಂದಾನಿ ನೆತ್ತಿದಾದ ಗೊತ್ತುಂಡ ಒಂದು ಕಾಟಿ ಇಬಿ ಕಾಟಿ ಅತ್ತಿ ಕಾತಿ ಆಯ್ನಿ ಕಾತಿ ಆಯ್ನಿ ಕಾತಿ ದಾದ ಗೊತ್ತುಂಡ ಎನ್ನ ಬುಡಿ ಸುಬ್ಬಿ ಉಂಡತ್ತ ಸುಬ್ಬಿ ಅಲ್ಲಿ ಕಕ್ಕುನಿ ಆಯ್ನಿ ಕೊಡೋದು ನಕ್ಕು ಓಟೆ ನಕ್ಕುನೆ ಕಕ್ಕುನಿ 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 ಬೆಳಿ ಏರು ಪನ್ಪುನ ಮಾರೆ ಕಕ್ಕುನೆ ಕಕ್ಕುನೆ ಓಮೆಟ್ ಓಮೆಟ್ ಅವು ಆಮೈಟ್ ಆಮೇಟ್ ಅವತ್ತು ಹಾಮಿಟ್ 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 ಅವು ಯಾನು ತುಪ್ಪುಂಡು ನೀರು ತುಪ್ಪ ಯಾನು ನರ್ಸತ್ತ ಎಂಕ ಮಾತ ಗೊತ್ತಾಗ್ಬಿಡು ಯಾನು ತುಪ್ಪುಂಡು ಗೊತ್ತಾಗತ್ತ ಗೂಗಲ್ ಹಲೋ ಗೂಗಲ್ ಹಲೋ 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 ಕಕ್ಕುನಿ ಏರು ಹಲೋ ಬೆಕ್ಕ ಮಾರಿ ಸಂತೆಗೆ ಯಾಪ ಫೋನ್ ಬರ್ಬೇಕು ಯಾಪ ಕಟ್ಟಾಕು ಗೊತ್ತಾಗ ಕಟ್ ಮನ್ಬಿಲೆ ಫೋನು ಈ ಗೂಗಲ್ ತೂಪಿನಿ ಅತ್ತ ಮನಿಪ್ಪಂದ ಕುಲ್ಲೋಡು ಗೂಲ್ಡ್ ಪಾತ್ರೆ ಬೆಳ್ಳೆದ ಅಂದ್ ಇಂಬೆಂಕ
ಮಕ್ಕರ್ ಮನ್ಪುನು ಏ ಮಕ್ಕರತ್ತು ಎಂಚ ಪಾತಿರ್ನ ಇಂಕ ಮಂಗಾಪುನು ಹೌದಾದನ್ನ ತತ್ತದ ಪೋಡು ಅಂಚ ಪಾತಿರ್ ಉಡ್ಚಿ ಯಾನ ಕೇರಳ ಪಂಡದ ಇಂಕ ಮಕ್ಕರ್ ಮನ್ಪಿನ ಸಾರಿ ಹಾ ಯಾನ ಗೂಗಲ್ ಟು ಪೂರ ನಾಡ್ನು ಇಂಕ ಮಾತ ಗೊತ್ತಾಪುನು ಗೂಗಲ್ ಸುಬ್ಬಿ ಖಕ್ಕುನಿ. Here are the voices you can pick for your Google Assistant. If you like this voice and want me to keep using it, just stop here. ಓಕೆ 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 ಸಿಸ್ಟರ್. ದಾದಗೆ ಯಾನ ಪೋತು ತೂ ಅಡಿಗೆ ಸುರಿಕೆದಿಗೆ ಅವ ಎಂಚಿನ ಸುಬ್ಬ ಉಂಟು ಎಂಚನ ಅವ ನಿನ್ನ ಫೋಟೋನೇ ಇಲ್ಲ ದಿನ ಓಕೆ ಎಂಚಿನ ಸುಬ್ಬ ఆయన బరికది ఓడు ఆయన తూదే అల్ కక్కున అది పోడు ఆయన బరికదిలా ఎంక పోడుతు లోకే ఇచ్చి ಗೊತ್ತುಂಡಾ ಆಯ್ತ ಮಾರ್ರೆ ತೂ ಅಳದ ತೂವಲ್ ತೂವಲ್ ನರ್ಸ ಕಲ್ತದೆ ಅನ್ಪಾಲೆ. ಹಲೋ ಅಣ್ಣ నువ్వు ಆಂಬುಲೆನ್ಸ್ ರೆಡಿ ಉಂಡಾ? ಆಂಬುಲೆನ್ಸ್ ಯಾರಿಗೆ ಅವು పోతులు ಏ పోతుಜಿ పోతుజಿ పోతుಜಿ ಅಂಚದ ಮಾಡ್ತೀನಿ. ಹಲೋ ಅಣ್ಣ ಇದು ಆಂಬುಲೆನ್ಸ್ ಬರ್ತೇವೆ ನಾಲ್ಲೋಡು ಕಣಕ್ಕಿಪ್ಪಾಡು. ಏ ಕಣಕ್ಕೆರಕ್ಯ ಕಣಕ್ಕಿರಿ పోతును పోతుజಿ పోతుಜಿ ಏಯ್ ಅವ್ವ ಅತ್ತೆ ಎಂಚ ಬಲೋಡು ಸುಬ್ಬಿ ಬಂಜಿನಾಳು ಓ ರಾಮ ಏಯ್ ಅವ ಎಂಚಿನ ಓ ರಾಮನ್ ಕಲ್ಕುನ ಮೆಲ್ಲ ಬನೋಡು ಅವ್ವ ಅತ್ತೆ ಮೆಲ್ಲ ಬನ್ಪುನ ಅಂಚತ್ತೆ ಸುಬ್ಬ ಓ ಸುಬ್ಬ ಒಬ್ಬ ಈ ರೈಸ್ಯ ಆಯ್ತಾ ಈ ರೈಸ್ಯ ಆಯ್ತಾ ಮಾರ್ರೆ ಈ ಅಮ್ಮೆ ಒಂದಿಲ್ಲ ಬೇರೆ ನಿನ್ನ ಎನ್ನತ್ತು ಮುಗ ಬಾಲೆದ ವಾಬಾಲೆದ ಅಮ್ಮೆ ಮಾರ್ರೆ ನಿನ್ನ ಬಾಲೆದ ಗೊತ್ತಾವಂದಿಜ್ಜ ಸುಬ್ಬ ಎಂಚಿನದು ಗೊತ್ತಾಯ್ಜ ಗೊತ್ತಾಯ್ತು ಸುಬ್ಬ ಈತ 4 ತಿಂಗಳು ಬಂಜಿನೇ ಯಾನೊಟ್ಟಿಗೆ ಸುಬ್ಬ ಈ ಅತ್ತೆ ನಿನ್ನ ಬಿಡದೆ ಸುಬ್ಬಿ ಸುಬ್ಬಿ 4 ತಿಂಗಳು ಬಂಜಿನಾಳು ಓ ಎನ್ನಿತ ಬುಡಿದಿ ಸುಬ್ಬಿ 4 ತಿಂಗಳದ ಬಂಜಿನಲ್ಲ ಬಂಜಿನಾಳು ಸುಬ್ಬಿ ಬಂಜಿನಲ್ಲ ಐ ಸಬ ಐಸಬಿಲತ್ತು ಫಾತಿಮಲತ್ತು ಎಂಚಿನ ಮರ್ಲಿಗಿರವನ ನಿನ್ನ ಬುಡದಿ ಬಂಜಿನಾಳು ಹತ್ತಿನತ್ತ ಎನ್ನ ಬುಡಿದಿ ಬಂಜಿನ ಐಕ ಐಸಬಿ ಫಾತಿಮ ಅಂದ ಎಂಚಿನ ಕುಸಿಟ್ಟಿನ ಹೇಳ್ತೀನಿ ಕುಸಿಟ್ಟು ಅಂಚತ್ತವು ಮರ್ಲಿ ಕಟ್ಟುನತ್ತು ಎಂಕಲಕಿಲ ಪಾರ್ಟಿ ಅವಡು ಪಾರ್ಟಿ ಎಲಂಜಿ ಅನ್ಪುಗ ಎಲಂಜಿ ಪಾರ್ಟಿ ಪುರ ಎಲಂಜಿ ನಿಕ್ಲೆ ದಾದ ಬುಡ ಏನು ಪುರದೆತ್ತೋರು ಇತ್ತೆನ್ ಕೊಂಚ ಪದ್ಯ ಬಾಡು ಪದ್ಯ ಡ್ಯಾನ್ಸ್ ಮಾಡ್ಬಿಡು ಡ್ಯಾನ್ಸ್ ಮಾಡ್ಬಿಡು ಯಾರು ಇರೋಳು ಎನ್ನ ಬುಡಿದಿ ಬಂಜಿನಲ್ಲ ಕುಸಿ ಕೊಂಚ ಡಿಜಿ ಇತ್ತಲಿ ನಮ್ಮ ಸುರು ಅನ್ಪುಗ ಸೋಕೋಣ ಸೋಕದ ಪದ್ಯ ಬಾಡು ಎರಡುಂಡು ಪದ್ಯ ಎರಡುಂಡು ఒక మలయాళ పాడు మలయాళం పాడు జన రైగల్టు పాటలు అని చెత్త మలయాళ మలయాళం పాటలు మలయాళ ఎడ్డ సాంగ్ ఉండు అందా ಸೋಕದಾಡ ಸುದ್ದಿ ಕೊಯ್ಯರ ಪೋಯಿ ಸೇರುನ್ಲೆ ಪರಬೈಲೆ ಕಂಡೋದ ಕೈ ಕೊಯ್ಯರ ಪೋಯಿ ಹೆಚ್ಚಿನ ಸುಗ್ಗಿ ಕೊಯ್ಯರ ಪೋಯಿ ಎನ್ನ ಬುಡಿದಿ ಬಂಜಿನ ಸುಗ್ಗಿ ಕೊಯ್ಯರ ಬಂತು ನಾವೇನು ಅವು ಪದ್ಯ ಬರ್ಚಿ ಎಡ್ಡ ಸಾಂಗ್ ಏನಟುಂಡು ಭಾರಿ ಸೋಕದ ಡಿಜೆ ಲಾವ್ ಹೆಚ್ಚಿನ ಮಾರ ಎನ್ನ ಬುಡಿದಿ ಬಂಜಿನ ಕೊಂಚ ಮರ್ಯಾದಿಜ್ಜ ಅವು ಇಂಚಿನ ಪೂಪುನೆ ಕಲ್ಲಡ್ಕ ಒಬ್ಬ ಈರು ಅಂಚ ತಾರ ಮರ ಪದ್ಯ ಬಡ್ರಲ್ಲಿ ಸುಬ್ಬ ಅವು ಮಾತು ಬಡ್ಚಿ ಅವು ಇಂಚಿನ ಪದ್ಯ ಅವು ಎಡ್ಡೆ ಪದ್ಯ ಬಡ ಎಡ್ಡ ಸಾಂಗ್ ಡಿಜೆ ಉಂಡು ಏನಡ ಡಿಜೆ ಉಂಡ ಡಿಜೆ ಉಂಡು ಪಾಡ್ಲಿ ಯಾನ್ ಪಾಡು ಚೂರು ಸೋಕದಾಡ ಒಂದನೇ ತರಗತಿಯ ಕಪ್ಪೆ ಜಿಗಿತದಲ್ಲಿ ಪ್ರಥಮ ಸ್ಥಾನ ಪಡೆದವರು ಕಾಟಿ ಫೋಟೋ ಲಟ್ಟ ದೀಪಿತ್ತೆ ಅವು ಹೆಚ್ಚಿನ ಪದ್ಯ ಅವು ಬಡ್ಚಿ ಪದ್ಯ ಬರ್ಚಿ ಸುಬ್ಬ ನಾನು ಒಟ್ಟಾರೆ ಮರಲು ಕಟ್ಟುನತ್ತ ಸುಬ್ಬ ನಾನು ಜಾಗ್ರತೆ ಇಪ್ಪಡು ಈ ಅಮ್ಮೆ ಅಪ್ಪನಂದು ಪಣ್ಣತ್ತ ಐದಾರಿ ಈ ಜಾಗ್ರತೆ ಈ ಒಂಜಿ ಚೂರು ಗಡಿಸಬಿಡು ಗೊತ್ತಾಣತ್ತ ಈ ನಾನ ಪೇಟ ಹಿಡಿದು ಬಣ್ಣಗ ಖಾಲಿ ಕೈಟ್ ಬರ್ಪಿನತ್ತ ಬುಕ್ಕ ರಿಕ್ಷಾಡ್ ಬರೋಡು ಎಂಚಿನ ರಿಕ್ಷಾಡ್ ಬರ್ರಜ್ಜಿ ಆಯ್ ಬಣ್ಣಗ ನಾನು ಪೂರ್ಸಿಕೊಂಡ್ರು ಕುರ್ಸು ಕುಲ್ಯಾರ ಆಲೆ ಕುಲ್ಲೇರ ಕುರ್ಸು ಅಯ್ಯೋ ನಿಕ್ಲಿನ ಒಂದು ತರ ಕಡ್ಕೊಂಡಿತ್ತೆ ಎಂಚಿನ ಸುಬ್ಬ ಕುಡ್ಸತ್ತು ಪೂರ್ಸಿ ಗೊತ್ತೈಜ ಓಯ್ ಪೂರ್ಸಿಯ ಕಾಯಿ ಗಜ್ಬು ಎಂಚಿನ ಕಾಯಿ ಗಜಿಪು ಸುಬ್ಬ ನಿನ್ನೆಲ್ಲ ಸಾವಧಾನ ಸುಂಡ ಎಂಚಿನ ಕಾಯಿ ಗಜಿಪು ಅವತ್ತು ಪೂರ್ಸಿ ಗೊತ್ತೈಜ ಹಣ್ಣು ಹಂಪಲ್ ಗೊತ್ತಾಯ್ಜ ಕ್ಯಾರೆಟ್ ಮೂಲಂಗಿ ಬೀಟ್ರೋಟ್ ಐನಿಡ್ದು ಮಲ್ಲ ಮರ್ಲಿ ಅವು ತರಕಾರಿ ಮರಲ ಓ ತರಕಾರಿ ചേട്ട ഒന്ന് പതി മാട്ട പെട്ട് കമ്പിലേക്ക മറലിക്ക് രണ്ട് തൊരിപ്പുണയാണ്
మన ఇబ్బంది ఉంటాడు సుబ్బ అంచ నన్ను జాగ్రత్త ఒటార మరలు కట్టిన ఇంత సుబ్బి ఓళ్ళు సుబ్బికి దెట్టు కట్టుబడుతుంది మేపలు కదా ఎచ్చిని సుబ్బి ఓండత్తు సుబ్బి ಒಲ್ಪ ಉಳ್ಳಾಲು ಸುಬ್ಬಿ ಒಲ್ಪ ಉಳ್ಳಾಲಾ ಉಳ್ಳಾಲ ತಕ್ಕೊಡ್ಚರು ದುಂಬು ಎಚ್ಚಿನೆ ಉಳ್ಳಾಲು ಉಳ್ಳಾಳು ಒಲ್ಪ ಉಳ್ಳಾಲು ಒಲ್ಪ ಉಳ್ಳಾಳು ಉಲಾಯ್ ಉಳ್ಳಾಲು ಎಲ್ಲ ಬರ್ಪುಂಡು ಇರ್ಬರ್ಪುಂಡು ಅಲ್ಲೆಲ್ಲ ತಂದು ಬರಿಡು ಬುರ್ಚಿ ಹಾಲು ಉಪ್ಪಡ ಅಂದ ಬೋಡು ಬೋಡು ಅಂದ ಹಾಲು ಬೋಡು ಅರೆ ಇಲ್ಲ ಎಷ್ಟು ಬುರ್ಚಿ ಬುರ್ಚಿ ನಿಖಿಲ್ ಬಾರ ಅಲ್ಲಿ ಒಳ್ಳೆ ತರ್ಕ ಬಿ ಬಲೆ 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 ಮೆಲ್ಲ ಮೆಲ್ಲ ಬಲೆ ಬಲೆ ಹೆಚ್ಚಿನ ಬಲೆ ಬಲೆ ಉಲ ಎದ್ದು ಬರ್ದು ಚಾಯರ್ ಕಾಣಲ್ಲ ಚಾಯರ್ ಅವಡತ ನೀಗಾಯ್ತು ಹಂಗವನೆ ಬೇಗ ಕಾಣಲ್ಲ ಬೇಗ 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 ಬಚ್ಚುಂಡ ಕರ್ಮ ಚಾರ್ ದಿರ್ತೇನೆ ಕಾರ್ದ ಇಳುಜಿ ತಗೊಂಡ್ರೆಂಜ ಒಟ್ಟಾರೆ ದೀಪಿನ ಅಲ್ಲ ಇದ್ರದಿಲ್ಲ ಅಯ್ಯೋ ಮೆಲ್ಲ ಮೆಲ್ಲ ಮೋನೇಡು ತೆಲಿಕೆ ತುಲ ಭಾರಿ ಸೆಲಕೆ ಭಾರಿ ಪುರ್ಲದ ತೆಲಿಕೆ ಇದು ಬಗ್ಗಿ ಸುಬ್ಬಿ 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 ಅವು ಬಗ್ಗಿ ಸುಬ್ಬಿ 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 ಕಾಟೆ ಓ ಕಾಚೈನಿ ಅಂಚ ಸುಬ್ಬಿ ನಾನು ಜಾಗ್ರತೆ ಅವಳು ಒಟ್ಟಾರ ಬೆನ್ಪುನತ್ತಿ ಗೊತ್ತೇನತ್ತ ನಾನು ಬಂಗದ ಬೇಲೆ ಪುರ ಮನ್ಪೆರೆಜಿ ಇಂಬಲ್ಲ ನಾನು ಬಂಗದ ಬೇಲೆ ಮನ್ಪೆರೆ ಬಲ್ಲಿ ನಾನು ಉಂಡತ್ತ ಈ ಗುವೇಲ್ ತಡೆಗೆ పోదు ಕಾಲಿ ಕೊಡಪನ ಗುವೇಲ್ ಜಪ್ಪುದು ಕಾಲಿ ಕೊಡಪನ ಗುವೇಲ್ ಹಿಡಿದು ದೆಪ್ಪು ನೀರಿರು ಇದೆರ್ಪುಡು ಯಾನ ಸರಿ ಸರಿ ಇದೆರ್ಪುಡು ಬಂಗ ಕೊರ್ರೆಜ್ಜಿ ಬಂಗ ಕೊರ್ರೆಬಲ್ಲಿ ಗೊತ್ತಂಡ ಸುಬ್ಬ ನಾನೊಂಜಿ ಕಾಡಿಗೆ పోదు ಕಾಡಿಡ್ದು ಬಣ್ಣಗ ಕಾಲಿ ಕಣಕ್ಕೆ ಈ ಮಾತ್ರ ತುಂಬೊಂದು ಬರುಡು ಕಾಲಿ ಕಣಕ ಬಂಡ ಈ ಮಾತ್ರ ತುಂಬೊಂದು ಬರುಡು ಇಂಬಳ ತುಂಬೇರೆಜ್ಜಿ ಇಂಬಳ ತುಂಬೇರಬಲ್ಲಿ ಬಂಗ ಆಪುಂಡು ಗೊತ್ತಂಡತ್ತ ಆಲಕ್ಕೆ ದಿನ ಕೊರಲು ಬಾರಿ ಬಂಗ ಆಪುಂಡು ಗೊತ್ತಂಡತ್ತ ಸುಬ್ಬ ನಾನು ಉಂಡತ್ತ ಈ ಪೇಟೆ ಹಿಡಿದು ಬರ್ತದೆ ಸೀದಾ ತೋಟಕ್ಕೆ పోదు ರಡ್ಡು ಗಂಟ ಪಂತಿ ಕೊಣತ್ತು ಪಾಡು ಅವಳೆ ತಿನ್ನಿರಿ ಹೆಚ್ಚಿನ ಪತ್ತು ಪೆತ್ತನ ದಾನೆ ತಪ್ಪುನು ದಾದಿ ಕತ್ತೇನಿ ನಾನು ಬಿಡು ಬಿಡು ಅವು ಬಿಡ್ಚಿ ಸುಬ್ಬಿ ನಾನು ಒಟ್ಟಾರೆ ನಡಪುನತ್ತೆ ನಾನು ಒಟ್ಟಾರೆ ಬಲ್ತು ಗಡ ಗಡ ಅಂತ ಬಲ್ತದ ಬೂರ್ನತ್ತೆ ಜಾಗ್ರತೆ ಅವಳು ಈ ನರ್ಸ್ ಉಂಡತ್ತ ಎಂಚ ಪೋಪನ ಅಂತ ಪಂಡದು ಕೊರ್ಪುಂಡು ಈ ಅಂಚನೆ ಪೋಡು ಓ ಇರಿತ ಪಂಡದು ಕೊರ್ಪರು ಯಾನೈತೆ ವಾಕಿಂಗ್ ಪಂಡದು ಕೊರ್ಪುಂಡು ಈ ಅಂಚನೆ ಪೋಡು ಏನಾರು ಸರಿ ತೂಲ ನಿಗ್ಲೆ ಪೂರ ಕಣ್ಣು ಮುಚ್ಚಿಲಿ ಬಿಡಂಡ ಸುಬ್ಬಿ ಸುಬ್ಬಿ ಬಾರಿ ಮೆಲ್ಲ ಪೋಡು ಗೊತ್ತಲ್ಲತ್ತ ಜಾಗ್ರತೆ ಎಂಚಿನ ಸುಬ್ಬಂದು ಎಂಕಿ ಉಗ್ರ ಏರ್ನು ಮನಿ ಸುಬ್ಬಿ ನಾನು ಉಂಡತ್ತ ಎಡ್ಫೋನ್ ಮಾತಕ್ಕೆ ಬಿಕ್ಕದೀದು ದಡಬಡ ಅಂದು ಗುದ್ದವನತ್ತು ಗುದ್ದೇರಬಲ್ಲಿ ಅವು ಇಡ್ಲಿಗೆ ಪೆಟ್ಟಾಪು ಇಡ್ಲಿ ಹತ್ತವು ಪರೋಟಕ್ಕೆ ಬಿಟ್ಟ ಹತ್ತು ಚಪಾತಿ ಹೆಚ್ಚಿನ ಇಡ್ಲಿ ಚಪಾತಿ ಅವು ಕಿಡ್ನಿ ಚೇಂಜ್ ಮಾಡ್ತೇನೆ ಅವು ಚೇಂಜ್ ಆತಂಡು ಅಂದ ಅವು ಇಕ್ಕೆ ಪೆಟ್ಟಾಪು ಆಯ್ತು ಅಂಚೆ ಮಾತ್ರ ಒಟ್ಟಾರೆ ಮನ್ಪೆರೆ ಬಲ್ಲಿ ಗೊತ್ತಾಂಡತ್ತ ಸೊಬ್ಬೆ ನಾನು ಒಂತೆ ಕಳ್ಳು ಸಕ್ಕರೆ ತಿನ್ನು ಕಳ್ಳು ಸಕ್ಕರೆ ಅವ್ಯಾ ಜಲ್ಲಿ ಜಲ್ಲಿ ಅತ್ತೆ ಕಳ್ಳು ಸಕ್ಕರೆ ಕೊಳ್ಳಿರೋ ಕಲ್ಸಕ್ಕರೆ ಅವು ಕೊರು ಬುಕ್ ಒಂತೆ ಸುಬ್ಬಿ ಕಾಲ್ ಜೀರಿಗೆ ತಿನ್ನು ಅವು ಕಾಲ್ ಜೀರಿಗೆ ಮುರಿ ನೇತು ಕೊಣತ್ತನ ಒಂಜಿಗೆ ಜೀರಿಗೆ ಕೊಣತ್ತಂಡು ಉಂಡಿಗೆ ಎಂಚಿನ ಸುಬ್ಬ ಇಲ್ಲೆಲ್ಲ ನೇಮ ಇತ್ತು ಆತ ಮಾತೆ ಇಜ್ಜಿ ಜೀರಿಗೆ ಅವು ಅತ್ತೆ ಕಳ್ ಜೀರಿಗೆ ಓ ಕಳ್ ಜೀರಿಗೆ ಮರ್ದದ ಅವು ಕೊರು ಸುಬ್ಬಿ ನಾನು ಒಂತೆ ಗಂಗಸರ ಬರಡು ಗಂಗಸರತ್ತೆ ಒಳ್ಳೆ ಬೆಲ್ಲ ತಿನ್ನೋಡು ಒಳ್ಳೆ ಬೆಲ್ಲ ಕಂದಡಿ ಇಂಚಿನ ಕಂದಡಿ ಒಳ್ಳೆ ಹತ್ತು ಮರ ಒಳ್ಳೆ ಕಂದಡಿ ಪುರತ್ತೆ ಓಳೆ ಬೆಲ್ಲ ರೌಂಡ್ ಚಕ್ರದ ಲೆಕ್ಕ ಕಪ್ಪುದ ಕುರುಡು ಅವು ಮರ್ದು ಗೊತ್ತಾಣತ್ತ ಅವು ಮತ್ತೆ ಜಾಗ್ರತೆ ಸುಬ್ಬ ನಾನು ಆಯ್ತ ಅವಡು ಆಯ್ತ ಗೊತ್ತಾಯ್ತ ಜಲ್ಲಿಗೆ ಬಂತನ ಜಲ್ಲಿಗೆ ಮುರನ್ ಜಲ್ಲಿಗೆ ಬಂಡೆ ಅಕ್ಕಲ್ ಇತ್ತ ಜಲ್ಲಿ ಬಾಡ್ನ ಬಿಡ್ಸಿ ಇತ್ತ ಪೊಯ್ಯ ಜಾಬಿಡ್ಬೇ ಅಂತ ನಿನ್ನೆಂಚಿನ ಗೋರಿ ಕಟ್ಟನ ಸುಬ್ಬ ಗೋರಿ ಕತ್ತು ಅಲ್ಲಿ ಮಲ್ಲ ತೊಟಿಲ್ ಕಟ್ಟವೆ ಎಂಚಿನ ಸುಬ್ಬ ಜಾತ್ರೆನ ನಿನ್ನ ಇಲ್ಲದೆ
ಅಜ್ಜಿ ಸುಬ್ಬ ಅವು ಮಾತಾಡ್ತು ಏನದ ಆದ ಬನ್ನಿ ಐತ ಬಂಡ ಜಲ್ಲಿ ಜಲ್ಲಿ ಹಾ ಗೊತ್ತಣ್ಣ ಮಲ್ಲಿಗೆ ಅವಡು ಓ ಮಲ್ಲಿಗೆ ಅವಡು ಓ ನೀನ್ ಎಲ್ಲಿಗೆ ನಾನು ಜಲ್ಲಿಗೆ ಇಚ್ಚಿನಿ ಏತ್ ಮಲ್ಲಿಗೆ ಬಿಡೋ ಮಲ್ಲಿಗೆ ಒಂದು 10 ಬಂದು 10 ಆಯ್ತು ನೇಮನ ಚತ್ತ ಸುಬ್ಬ ನೇಮಗಿ ಮಂದತ್ತು ಆಳೆಗೆ ಪೊರ್ಲ ಉಡ್ಚ ಓ ಪೊರ್ಲ ಆಯ್ತಾ ಉಡ್ಚ ಒಂದು ಇಂಕಿ ಪಾಡ ಸುಬ್ಬ ನಾನು ಇಂಚಿನ ಗೊತ್ತುಂಡ ರಡ್ಡು ಮಲ್ಲಿಗೆ ಒಂದು ಗುಲಾಬಿ ಬಂತನ ಗುಲಾಬಿ ಗೊತ್ತೈಜ ದಾಯ್ತಿ ಇಂಚೆ ರಡ್ಡು ಗುಲಾಬಿ ದೀವುಡು ದಾಯ್ತು ಒಂದು ಲ್ಯಾಂಬ್ರಿ ರಿಕ್ಷಾನ ಅವ್ವತ್ತು ಸುಬ್ಬ ಇದಾದ ಪನ್ಪ ನಿನ್ನ ಬಿಡದಿಗೆ ಏನ್ ರಡ್ಡು ಗುಲಾಬಿ ಎತ್ತ ಬಣ್ಣ ಎನ್ನ ಮದುವೆಗೆ ಈ ತೂತನ ಸುತ್ತದ ಇದಿತ್ತೇರು ಏತು ಪೊರ್ಲು ತೋಜೊಂದಿತ್ತು ಕೇರಳ ಸ್ಟೈಲ್ ಗೊತ್ತಾನ ಸುಬ್ಬ ಓ ಈ ಸಾಮ್ಯಾನಗೆ ಬಂತನ ಸಾಮಾನ್ದ ಚೀಟಿ ಕೊಡ್ತಿದ್ದೆ ಇಂಚಿನ ಸಾಮಾನ್ದ ಚೀಟಿ ಅವ್ವತ್ತು ಸುಬ್ಬ ಸಾಮ್ಯಾನ್ ಓ ಸಾಮ್ಯಾನ್ ಪೆಂಡಲ್ ಗೊತ್ತಾನ ಏತು ಬೋಡು ಐಕೊಂದು 24 ರಡ್ಡು ಪಣ್ಣೆ ರಡ್ಡ ಹೌದು ರಡ್ಡು ಒಂಜಿ ಎಂಕಿ ಪಡು ಒಂಜಿ ನಿಕ್ಕಿ ಪಡು ಫಂಕ್ಷನ್ ಇರಲ್ಲ ಎಂಚಿನ ಸುಬ್ಬ ಫಂಕ್ಷನ್ ನಿನ್ನ ಇಲ್ಲ ನಿನ್ನ ಜಾಲಿ ಎಂಚೊಂಡು ಆ ಜೀತುನ ಮೋನಂದಲಿಕ್ಕೆ ಇಜ್ಜ ಐಕ ಇಂಚ ಕೊಣದ ಪಾಡೋಡ್ಚ ಐಕಿ ರಡ್ಡು ಪಣ್ಣೆ ಗೊತ್ತಾಡುತ್ತ ಸುಬ್ಬ ಸುಬ್ಬ ನಾನ ಬೆಳಿಗ್ಗೆ ಬುಲ್ದು ಸಾರಿ ಅವಳು ಗೊತ್ತಾಡುತ್ತ ಬುಕ್ ರಡ್ಡು ತಾರಾಯಿ ಒಂಜಿ ಊದುಬತ್ತಿ ಮಾತ್ರ ಗಮ್ಮ ಬರೋಡು ಗೊತ್ತಾಡುತ್ತ ಒಂಜಿ ಸುಬ್ಬ ನಿಗ್ಲೇಡು ಮಂಜಲ್ ಪಡೆದು ಮೀಪವೇದ ಏನು ಸಾವುದಿಲ್ಲ ಎಂಚಿನ ಸಾರಿ ಬೊಲ್ದು ಅವತ್ತು ಮಂಜಲ್ ಸಾರಿ ಮಂಜಲ್ ಸಾರಿ ಬಯಕೆಗೆ ಬಾರಿ ಅಡ್ಡೆ ಬಯಕೆಗೆ ಬಾರಿ ಅಡ್ಡೆ ಬಳಿಗೆ ಬಾರಿ ಪುರ್ಲಾವ ಇದು ದಾದ ಮಾತನ್ನಲ್ಲರು ಏ ಸುಬ್ಬಿ ನೀನು ಮಾತಾಡ್ಲಿಕ್ಕಿಲ್ಲ ಎಂತ ವಿಷಯ ಗೊತ್ತುಂಟಾ ನೀನು ಈಗ ಪ್ರಜ್ಞೆ ಉಂಟು ಸಾಯ್ತಿದ್ಯೆ ಜೀವ ಒಳ್ಳೆ ಪ್ರೆಗ್ನೆಂಟು 18 ಏನೇ ಬನ್ನೆ ಅಂದ್ರೆ ಸುಬ್ಬಿ నీకు విషయాల గుర్తుచ్చి ఈ తలప కక్కుందిత్త రాత్రి కక్కు ಗೊತ್ತುಂಡ ಅಲ್ಲಿ ಖಾತೆని ಬತ್ತು ತಿಯಲು ಈತ ಮೂತಿಂಗೊಲ್ಲ ಪಂಚನಾಲಿಗೆ ಈ ವಾಸಿ ಮಿದ ನರ್ಸಿಯ ಕೇರಳಂ ಚಾತಿ ಚೀನಾ ಏನೋ ಬಂಜಿನಲ್ಲ ಅದಕ್ಕೆ ಅಕ್ಕಿನತ್ತು ಈ ಜಂತ ಸಾವು ಈ ಜಂತ ಅಲುಗುಲ ಈ ಕೋನೆಡಿ ಎಲ್ಲಿ ಸಾಯ್ತಿತ್ತು ಐನ ವಾಸನೆಗೆ ಏನ್ ಕಕ್ಕದೀನಿ ಈ ಜನ ಐತ ಮಿತ್ತೆ ಜೆತಿತ್ತು ಸಾವು ಇರಾದ ಅಂಚಿ ತೂಪನ ಅಲ್ಲಿ ಎಲ್ಲಿ ನೆಪ್ಲೆ ಅಲ್ಲ ಸೀದ ಇಡಬಲ್ಲನ ಈತ ಗುರಮಂತ ನನ್ನ ಒಂಜಿ ಬೆಲೆ ಬಾಕಿ ಅದನ್ನ ಸೀದ ಪೋನಗ ಅಲ್ಪ ಮೂಜಿ ಮಾರ್ಗ ಸೇರೋ ಜಾಗ ನನ್ನ ಅಡಬೋದೇನ ತಲೆ ಆಡ್ತಿಲ್ಲ ಹೋಯ್ತಾ ದೂರ ಪೋಯ ಮಂಗ ದೂರ ಪೋಯ ಬಿದ ತರಗಾಡ್ ಪರ ಬಿದಾರ್ದ ಮತ್ತೆ ಡೆಂಜಾಡ್ ಪರ ಬಿದಾರ ಪಾಸ್ ಎಜ್ಜಂದ ಇಂಚಿನ ನಿಕ್ಲನ ಪಾಸ್ ಎಜ್ಜನ ಬಲೆ ಇಂಚಿನ ಇಂತ ಒಂಜಿ ಆಲೈತ ಪೊಣ್ಣು ಕಕ್ಕೆಲ್ ಪನ್ಕ ಕಕ್ಕನ ಪೆಟ್ಟಿಗೆ ಸೀದಾ ಪೋದ ಅಲ್ಲಿ ಮಂಜಿನಾಳ್ ಪನ್ಪುಣ್ಣ ಪೂರ ಒಂಜಿ ಗಾದೆಗೆ ಅಂದಾರ ನಿಗೆ ಆನೊಂಜಿ ಗಾದೆ ಮಂತೀರು ಕಂಡೆರ ಪೊನ್ಲ ಕಂಡು ತುಲಿ ಅವ ಅಂಚತ್ತಿಯ ಕಣ್ಣಾರೆ ಕಂಡರು ಪರಂಪರಿಸಿ ನೋಡು ಬರಂದು ಅಂಚಿನ ಗಾದೆಗೆ ಅಂದಾರ ಯಾನ್ ಕೊಂಚ ಏತ ಆಸೆ ಎತ್ತಿನ ಎನ್ನ ಬಾಲ್ಯ ಬರ್ಪುಂಡು ಈ ಮಿಯರ್ ಬಿದಡ್ನ ವೈರಸ್ ಪುಗೆಲ್ಡ್ ವಾಡಿಯ ವೈರಸ್ ಯಾನ್ ಬಾಲೆನ ಗೊಬ್ಬದು ಪುಗೆಲ್ಡ್ ದಿಡ್ನಿ ಗೊತ್ತಂಡ ಎಂಕ್ಲೊಂದು ಏತ ಆಸೆ ಎತ್ತಿನ ಎನ್ನ ಬಾಲೆನ ಅಂಗನವಾಡಿ ಎತ್ತ ಪೋನಾಗ ಸೀದಾ ಪೋದು ಬಾಲೆ ಅಮ್ಮೆರೆ ಟಾಟಾ ಅಂತ ಪನ್ನಾಗ ಏ ಭಾಸ್ಕರ ಸೀದಾ ಗ್ಯಾರೇಜ್ ಎತ್ತ ಹೋದ ಗ್ರೀಸ್ ಹಾಕಲ್ಲ ಅವ ಅಂಚತ್ತಿಯ ನಿಕ್ಕದಾನೆ ಅಂಡ್ಯಾ ಇಂಕ್ ದಾದನ ಬಂಜಿಪುರ ಸಿಲ್ಮಶಲಾಪುಂಡು ಇಂಕ್ ಓಮ್ಲೆಟ್ ಬಡ ಎಂಕಾ ಫೈಲ್ ಆಫ್ಲೈಲ ನಿಕ್ಕ ಒತ್ತು ಎಂಕ್ ಬಂಜಿ ಅಸಲ್ ಮಸಾಲ ಒಂದುಂಡು ಕಕ್ಕೇರೆ ಬರೊಂದುಂಡು ಕಕ್ಕೇರೆ ಬರೋದುಂಡು ಕಕ್ಕೇರೆ ಬೈ ಈ ರೈಸಿಂಬೆ ಈ ರೈಸಿನ ಇದೆಲ್ಲ ಮಂಡಿಚಿ ಮಣ್ಪಿರ್ ಬಿಳ್ಳಿ ನನ್ನ ಒಂತಿ ಒಳ್ಳೆ ಬೀಳದಿ ಒಂತಿ ಕಳ್ಳಿ ಸೆಕರಿದಿ ನನ್ನ ಕಾಲಿಗೆ ಇಡು ಬರ್ರಿ ಬಿಳ್ಳಿ ನೋಡಿ ಒಂಜಿನಾಳತ್ತ ಒಂಚತ್ತು ಮರ ಉಂಡತ ಬಲ್ಕೊಡೆ ಕತ್ತಲೆ ಬಟಾಟೆ ಕಾಯಿ ಇಂತನ ಬಟಾಟೆ ತಿಂದುನತ ಗ್ಯಾಸ್ಟ್ರಿಕ್ ಮಲಿ
അവത്ത് ബട്ടടത്ത് ചേട്ടാ എന്തിനാ ആച്ച കേൾക്കണ്ടു ഒന്നും അറിയത്തില്ലേ ഞാനിപ്പോ ഫ്രഷേവാ ഉത്തരപണ് ಎಂಗೊತ್ತು ಪ್ರಶ್ನೆಗೆ അവത്ത് നിങ്ങളെ ಗೊತ್ತಾಯ್ತಾ ചേട്ടാ ഞാനിത്തെ ഞാൻ 3 ತಿಂಗಳು ಪಂಜಿನಾಳು ಆತೇನಾ ಸುದ್ದಿ ಚಾನಲ್ ಕ್ಷಣ ಕ್ಷಣದ ಸುದ್ದಿಗಾಗಿ